ಹೆಲೋ ಫ್ರೆಂಡ್ಸ್ ಎಂಚಲ್ಲರ ಮಾತಿಲ್ಲ ಇನ್ನು ಒಂಜಿ ಎಟ್ಟಿ ಗೀ ರೋಸ್ಟ್ದ ರೆಸಿಪಿ ಮಲ್ತೊಂದುಲ್ಲ ಸಿಂಪಲ್ ರೆಸಿಪಿ ವಿಡಿಯೋನು ಕಡೆ ಮುಟ್ಟ ಸ್ಕಿಪ್ ಮಲ್ತಂದೆ ತೂಲೆ ಏರ್ ಮಾತಾ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಲೆ ಈ ರೆಸಿಪಿ ನಮ್ಮ ಶುರು ಮಲ್ಪಗ ಸುರುಕು ನಮ್ಮ ಎಟ್ಟಿನ ಕ್ಲೀನ್ ಮಲ್ತದ್ದೆ ನೋಡು ಒಂಜಿ ಎಲ್ಲಿಯ ಮ್ಯಾರಿನೇಷನ್ ಮಲ್ಪರೆ ಉಂಡು ಒಂಜಿ ಬೌಲ್ಗೆ 4 ಸ್ಪೂನು ಮುಂಚಿದ ಪೊಡಿ ಒಂಜಿ ಸ್ಪೂನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅರ್ಧ ಸ್ಪೂನು ಉಪ್ಪುನು ಪಾರ್ದು ಎಟ್ಟಿನ ಎಡೆಯೇ ಮಿಕ್ಸ್ ಮಲ್ಪೋಡು ಪೂರ ಮಸಾಲ ಎಟ್ಟಿಗೆ ಸರಿಯಾದ ಪತ್ತೋಡು ಐದು ಬೊಕ್ಕ ಅವೇನೊಂಜಿ ಅರ್ಧ ಗಂಟೆ ನಮ್ಮ ದೀವೋಡು ಇತ್ತೇಕ್ ರೆಡ್ ಕಾಯಿ ಮುಂಚಿ ಒಂತೆ ಕಡಿಪತ್ತ ಒಂಜಿ ರೆಡ್ ಟೊಮೆಟೊ ಒಂಜಿ ಆಜಿ ನೀರುಳ್ಳಿ ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತು ರೆಡಿ ಮಲ್ತದೀತ ಇತ್ತೆ ನಮ್ಮ ಮ್ಯಾರಿನೇಟ್ ಮಲ್ತದೀತಿನ ಎಟ್ಟಿನ ಒಂಜಿ ಪ್ಯಾನ್ಗೆ ಒಂಜಿ ಸ್ಪೂನ್ ನೆಯ್ಯಿ ಪಾರ್ದು ಸೋಕ್ ಮಲ್ತದ ಫ್ರೈ ಮಲ್ತದೆ ತೊಂಗ ಇತ್ತು ಎಟ್ಟಿ ನಮ್ಮ ಸೋಕು ಫ್ರೈ ಆತನು ನನ್ನ ಒಂಚೂರು ಫ್ರೈ ಅನ್ನಾಗ ಅವು ಫುಲ್ಲು ಡ್ರೈ ಆದ್ ಪೋಪುಂಡು ಬೊಕ್ಕ ನಮ್ಮ ಅವೇನು ನೀರುಳ್ಳಿದ ಮಸಾಲೆಗೆ ಆ್ಯಡ್ ಮಲ್ಪರೆ ಉಂಡು ಒಂಜಿ ಕಡಾಯಿಗೆ ಒಂಜಿ ಸ್ಪೂನ್ ನೆಯ್ಯಿ ಪಾರ್ದು ಒಂಜಿ ಸ್ಪೂನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ್ಕ ನಮ್ಮ ಕಟ್ ಮಂತಿನ ನೀರುಳ್ಳಿನ ಪಾರ್ದು ಸ್ಲೋ ಫ್ಲೇಮ್ಡ್ ಫ್ರೈ ಮಾಡ್ಪೋಡು ನೀರುಳ್ಳಿ ಕರಂಚರ ಬಲ್ಲಿ ಟ್ರಾನ್ಸ್ಪರೆಂಟ್ ಆದ ಫ್ರೈ ಆವೋಡು ಇತ್ತೆ ನಮ್ಮ ಟೇಸ್ಟಿಗೆ ತಕ್ಕ ಉಪ್ಪು ಪಾಡೋಡು ಉಪ್ಪು ಜಾಸ್ತಿ ಪಾಡ್ರೆ ಬಲ್ಲಿ ದಯಪಂಡ ನಮ್ಮ ಎಟ್ಟಿ ಮ್ಯಾರಿನೇಷನ್ ಮನ್ಪುನಾಗಲ ಉಪ್ಪು ಪಾಡ್ದ ಬೊಕ್ಕ ಉಪ್ಪು ಪಾಡ್ದ ನೀರುಳ್ಳಿ ಬೇಗ ಫ್ರೈ ಹಾಕೊಂಡು ಇತ್ತೆ ನೀರುಳ್ಳಿ ಸೋಕು ಫ್ರೈ ಆತಂಡು ಇತ್ತೆ ನಮ್ಮ ಐಕ್ ಟೊಮೆಟೊನು ಆ್ಯಡ್ ಮಲ್ತೊಂದು ಬೊಕ್ಕೊಂಜಿ ರೆಡ್ ಕಾಯಿ ಮುಂಚಿ ಕಟ್ ಮಲ್ತಿತ್ತೀನಿ ಅವೆಲ್ಲ ಆ್ಯಡ್ ಮಲ್ತದು ಸೋಕು ಹೊರ ಮಿಕ್ಸ್ ಮಲ್ತೊನ್ಗ ಮಿಕ್ಸ್ ಮಲ್ತದ ಆಯಿನಿ ಐಕೊಂಜಿ ಅರ್ಧ ಸ್ಪೂನು ಜೀರಾ ಪೌಡರ್ ಅರ್ಧ ಸ್ಪೂನು ಗರಂ ಮಸಾಲ ಒಂಜರ ಸ್ಪೂನು ಧನಿಯಾ ಪೌಡರ್ ಬೊಕ್ಕೊಂಜಿ ಅರ್ಧ ಸ್ಪೂನು ಬ್ಲ್ಯಾಕ್ ಪೇಪರ್ ಪಾರ್ದು ಫ್ರೈ ಮಲ್ಪೋಡು ಫ್ರೈ ಆಯಿನ ಮಸಾಲನು ಎಂಕುಲು ಹ್ಯಾಂಡ್ ಬ್ಲೆಂಡರ್ಡ್ ನೈಸ್ ಮಲ್ತೊಂದುಲ್ಲ ಇಜಿಂಡ ಅವೇನು ಮಿಕ್ಸಿಡ್ ಪಾರ್ದಲ ಸಣ್ಣ ಮಂದದ್ದೆ ತೊನೊಲಿ ಫೈನಲಿ ನಮ್ಮ ಮಸಾಲ ರೆಡಿ ಆದು ಇತ್ತ ಐಕ್ ಫ್ರೈ ಮಲ್ತೀತಿನ ಎಟ್ಟಿನ ನಮ್ಮ ಪಾಡೊಂದುಲ್ಲ ಐದು ಬೊಕ್ಕ ಐಕ್ ಒಂಚೂರು ಕಾರ್ನ್ ಫ್ಲೋರ್ದ ಸ್ಲೆರಿ ಮಲ್ತ್ ಪಾಡೋಡು ಐದು ಬೊಕ್ಕ ಒಂಚೂರು ಕಸ್ತೂರಿ ಮೆತ್ತಿ ಪಾಂಡ ನಮ್ಮ ಪ್ರವನ್ಸ್ ಗೀ ರೋಸ್ಟ್ ರೆಡಿ ಆಂಡ್ ಎಟ್ಟಿ ಗೀ ರೋಸ್ಟ್ ರೆಡಿ ಆಂಡ್ ನಮ್ಮ ಹೋಟೆಲ್ ಇರ್ದು ಪೂರ ಇಂಚಿನ ಗೀ ರೋಸ್ಟನ್ನು ತಿನ್ಪಿನ ಹಿಡ್ದು ಇಲ್ಲಲೇ ಮಲ್ತದ ತಿಂಡ ಎಡ್ಡೆ ಆರೋಗ್ಯಗೂ ಭಾರಿ ಎಡ್ಡೆ ಅಪ್ಪುಂಡು ದಯಪಂಡು ನಮ್ಮ ಕಲ್ಲರ್ ಅವು ಒಂದು ಪೂರ ದಾಲ ಪಾಡುಜ ಗೀಲ ಬೋಡಿ ತಿನ್ನತೆ ಪಾಡುವ ಬೊಕ್ಕ ಎಡ್ಡೆ ಗೀನೇ ಯೂಸ್ ಮಂತೊಂದುಪ್ಪುವ ಅಂಚಾದು ಅವು ನಮ್ಮ ಆರೋಗ್ಯಕ್ಕೆ ಎಡ್ಡೆ ಆದುಪ್ಪುಂಡು ಸೊ ಎಂಕ್ಲೆಗ್ ಭಾರಿ ಇಷ್ಟ ಅನ್ನೊಂದು ಭಾರಿ ಸೋಕಾತನಲ್ಲ ಟೇಸ್ಟ್ಲ ಭಾರಿ ಎಡ್ಡೆ ಬೈದುಂಡು ನಿಕುಲ್ಲ ಅವರ ಟ್ರೈ ಮಲ್ಪರತ್ತೆ ಟ್ರೈ ಮಲ್ತಾಡ ಎಂಚ ಆತನ ಬಂದನಿ ಕಾಮೆಂಟ್ ಎಂಗ್ಲೆ ತೆರಿಪಾಲೆ ಈ ವಿಡಿಯೋ ನಿಗ್ಲಿಗೆ ಇಷ್ಟ ಆದಿಪ್ಪು ಪಂದು ಎನ್ನಿವೆ ಇಷ್ಟ ಆದಿತ್ತು ನಾವು ಒಂಜಿ ಲೈಕ್ ಕೊರ್ಲಿ ಏರ್ ಮಾತ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪ್ಲೆ ಅಪ್ಪಗ ನಿಕ್ಲೆಗೆ ಪೂರಾ ವೀಡಿಯೋದ ನೋಟಿಫಿಕೇಶನ್ ಬರ್ಪುಂಡು ದುಬೈದ ತಿರುಗುನ ಟೂರ್ ಪೂರ ಇತ್ತಿನೇನು ಪಾಡುವೆ ಬೊಕ್ಕ ದಾಲ ಟೂರ್ ಇಜ್ಜಿಂದ ಅಂಚಿನೇ ದಾಲ ರೆಸಿಪಿ ಪಾಡ್ದು ವಾರ ವಾರ ಬರೋಂದುಪ್ಪೆ ಸೊ ನಿಕ್ಲ ಸಪೋರ್ಟ್ ಮಸ್ತ್ ಬೋಡು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನ್ನೊಂದು ವಿಡಿಯೋ ತಿಕ್ಕಗ ಬಾಯ್ ಬಾಯ್ ಈ ಕಂಪ್ಲೀಟ್ ವಿಡಿಯೋಡು ಇತ್ತೆ ನಮ್ಮ ಪಂದು ಯಾನು ಏತ್ ಸತಿ ಯೂಸ್ ಮಲ್ತದೆ ಪಂದು ಕಾಮೆಂಟ್ ಪಾಡ್ಲೆ ಸರಿಯಾಯಿನ ಉತ್ತರ ಬತ್ತಿನ ಕಡೆಗೆ ಒಂಜಿ ಗಿಫ್ಟ್ ಏಪ್ರಿಲ್ಡ್ ತಿಕ್ಕೊಂಡು ಮಸ್ತ್ ಜನ ಸರಿಯಾಯಿನ ಉತ್ತರ ಕೊರಿಯಡ್ಡ ಟಾಸ್ ಪಾಡ್ದು ಒರಿಯಾಗ ಏರೆಗಂಡಲ್ಲ ಗಿಫ್ಟ್ ಕೊರ್ಪಿನ ಪ್ಲ್ಯಾನ್ ಮಲ್ಪುವೆ.